ಹಲೋ ಹಾಯ್ ಹೆಂಚಿ ಎಲ್ಲಾರು ಇನ್ನೊಂದು ದಾದ ವಿಡಿಯೋ ಮಂತಂದ್ರೆ ಅಂದ ಇನ್ನೊಂಜಿ ಬ್ಲೌಸ್ದ ಎಂಬ್ರಾಯ್ಡರ್ದ ಬಗ್ಗೆ ಚೂರು ಪಂಡದು ಅವು ಡಿಸೈನ್ ಎಂಬ್ರಾಯ್ಡರ್ ಕೊಂಡ ಶೋಪು ಅಂದು ನಿಕ್ಲೆಗ್ ಅಪ್ಪಗ ಒಂಜಿ ಮದಿಮೆಗ ಅವಡು ಇಕ್ಕನ ಚೂರು ಐಡಿಯಾ ತಿಕ್ಕೊಂಡು ಒಂದು ಮಂತ್ ಕೊರ್ನೆತ ಒಂದೊಂಜಿ ತೋಲಿ ಬ್ಲೌಸು ಒಂದು ಸಿಂಪಲ್ ಸಾರಿದ ಬ್ಲೌಸು ಅದಕ್ಕೊಂದು ಈ ರೀತಿ ಎಂಬ್ರಾಯ್ಡರ್ ಕೊಡ್ತೆ ಒಂದು ಲಂಚನೆ ಕೊಂಚ ಒಂದು ಡಿಸೈನ್ ಕೊಡ್ತೆ ಮನಿ ಕೊಡ್ತು ಒಂಜಿ ಕೈಕಲಂಚನೆ ಇದು ನಮ್ಮ ಎಂಬ್ರಾಯ್ಡರ್ದಲ್ಲಿ ಪಕ್ಕೊದ್ದು ಒಂದು ಮಂತ್ ಕೊರ್ನಾಗ ಜಾಸ್ತಿ ಆಪುಂಡು ನಮ್ಮ ಈ ಮನಿ ಪುರ ಕೊರ್ನ ಯಾನ್ ಎಂಬ್ರಾಯ್ಡರ್ದ ಪಿದೈ ಕೊಡ್ತೀನಿ నేను ಎಂಬ್ರಾಯ್ಡರ್ ಮನ್ಪೇರೆ ಅಂಡ ಮನಿ ಪುರ ಯಾನಿ ಕಂತದ್ದು ಫಿಕ್ಸ್ ಮಂತೆ ಪಂಡ ಪಿದೈಡ್ ಕೊರ್ನ ನಂಗೆ ಡಬಲ್ ಜಾಸ್ತಿ ಆಪುಂಡು ಒಕ್ಕೊಂಜಿ ದಾದ ಪಂಡ ನಿಕ್ಲೆಗ್ ದೂಂದು ಪಂಡಂದತ್ತು ಇದೇ ತಂದು ತೋಲಿ ಎದುರು ಡೈಮಂಡ್ ನೆಕ್ ಕೊಡ್ತೆ ಡೈಮಂಡ್ ಕೊಡ್ತೆ ಅಂದು ಎದುರುಡು ಒಕ್ಕೊಂಜಿ ಇದು ಬ್ಲೌಸ್ ಒಂಜಿ ಇದಕ್ಕೆ ಹ್ಯಾಂಡ್ ವರ್ಕ್ ಮಂತೆ ಇದಕ್ಕೆ ಆನೆ ಮಂತೀನಿ ಹ್ಯಾಂಡ್ ವರ್ಕ್ ಒಂದು ಪಂಡ ಇಂದೆಟ್ ಪೂ ಇತ್ತನ ತಡೆ ಒಂಜಿ ತೋಲೆ ಹ್ಯಾಂಡ್ ವರ್ಕ್ ಕೊಡ್ತೆ ಇದಕ್ಕೆ ಒಂದು ಹ್ಯಾಂಡ್ ವರ್ಕ್ ಪಂಡ ಟ್ಯಾಮ್ ಯಾವಜಿ ಬಂದು ಪೊಲ್ಲೊಂದು ಇಪ್ಪುನಾಗ ನಮಕ್ ಹ್ಯಾಂಡ್ ವರ್ಕ್ ಕೊರಿಯರ ಮಸ್ತ್ ಕಷ್ಟ ಆಪುಂಡು ಒಂದು ದಾದ ಪಂಡ ಹ್ಯಾಂಡ್ ವರ್ಕ್ ಮನ್ಪೊಂದಿತ್ತು ಟೈಲರ್ ನಕ್ಲೆ ಹ್ಯಾಂಡ್ ವರ್ಕ್ ಮನ್ಪೊಂದಿಜ್ಜಿ ನಿಕ್ಲೆಗ್ಲ ಮನ್ಪೊಲಿ ಇಂದು ಹ್ಯಾಂಡ್ ವರ್ಕ್ಗಳು ಏತ್ ಮಸ್ತ್ ಶೋಕ್ ಆತು ನಂದು ಹ್ಯಾಂಡ್ ವರ್ಕ್ದ ತೋಲಿ ನಿಕ್ಲೆಗ್ಲ ಮನ್ಪೊಲಿ ಹ್ಯಾಂಡ್ ವರ್ಕ್ ಈ ನಿಕ್ಲೆಗ್ ದಾದ ಪಂಡ ಆಯ್ತು ಇಲ್ಲಡೆಪ್ಪಾರು ನಿಕ್ಲು ಇಲ್ಲದ ಬೇಲೆ ಮಂತಂದು ಇಲ್ಲಡೆಪ್ಪಾರು ಬೇಲೆ ಪೋಪುಜ ರಂಚಪುರ ಇತ್ತನಾಕ್ಲಿ ಹ್ಯಾಂಡ್ ವರ್ಕ್ ಬರೋದು ಅದು ಪಿದೇ ಕೊರ್ಪ ನಮ್ಮ ಹ್ಯಾಂಡ್ ವರ್ಕ್ ಮಸ್ತ್ ಕಾಸ್ಟ್ಲಿ ಯಾನೊಂಜಿ ನೆಕ್ಸ್ಟ್ದೊಂಜಿ ಕ್ರೀಮ್ ಕಲರ್ದ ಒಂಜಿ ಬ್ಲೌಸ್ ತಚ್ಪೋವೆ ನಿಕ್ಲೆಗ್ ಅವು ಬ್ಲೌಸು ಅಂಚನೆ ಈತೆಲ್ಲ ಹ್ಯಾಂಡ್ ವರ್ಕ್ಗೆ ಸಾರ ಚಿಲ್ಲರೆ ಅಂಚಪುರ ಗೊತ್ತೊಂದಿದೆ ಒಂಜಿ ಖಾಲಿ ಸಿಂಪಲ್ ಒಂಜಿ ಲೈನ್ಡ್ ಮನಿ ಸ್ಟೋನ್ದಿನ ಇಂದು ಯಾನು ಆನ್ಲೈನ್ದೆ ತೊಂದಿನಿ ಈ ಬೀಡ್ಸ್ ಆವಡು ಸ್ಟೋನ್ ಆವಡು ಪೂರ ನಿಕ್ಲೆಗ್ ಆನ್ಲೈನ್ ತಿಕ್ಕೊಂಡು ಎಡ್ಡನೆ ತಿಕ್ಕೊಂಡು ಆನ್ಲೈನ್ ನಮ್ಮದೇ ತೊನ್ನಾಗ ಈಗ ಆನ್ಲೈನ್ದೆ ತೊಂದಿ ನಿಜವಾದ ಟೈಲರ್ ನಕ್ಲೆಗ್ಲಂದೆ ನಾ ಐಡಿ ಉಪ್ಪುಜಿ ರೆಗ್ಯುಲರ್ ಟೈಲರ್ ನಮ್ಮ ಕಲ್ತನ ಮಾತ್ರ ಗೊತ್ತಿಪ್ಪುನಿ ಎಂಕ್ಲಂಚನಿ ನಾನು ಫಸ್ಟ್ ಟೈಮ್ ಇತ್ತೆ ಒಂಚೂರು ಕಲ್ತೊಂದಿಲ್ಲ ಇಜ್ಜನ್ನಪ್ಪ ಒಂಚೂರು ಕಮ್ಮಿ ಪೊಲ್ಲಾರು ಸ್ಟಿಚ್ ದಿಕ್ಕಿನಾಗ ಈ ವರ್ಕ್ ಎಲ್ಲ ಮಾಡ್ತಾನೆ ಒಂಚೂರು ಈಸಿ ಆಪುನು ನೂತುಲೆ ನಿಕ್ಲೆಗಿತ್ತು ಇಲ್ಲಾಡು ಕುಲೊಂದು ದಾಲ ಇಜ್ಜನ್ ಇಲ್ಲಾಡು ಬೇಲೆ ಪೋಂದು ಇಜ್ಜನ್ ಮಕ್ಳಿಗೆ ಇಪ್ಪರು ಮಸ್ತ್ ಆಸೆ ಆಪುನು ಕೆಲವರಿಗೆ ವರ್ಕ್ದ ಪಾಡ್ಗ ಬ್ಲೌಸು ಇದೇ ಕೊರ್ನಾಗ ಕಾಸ್ಟ್ಲಿ ಆಪುನು ನಂಗೆ ಅಪ್ಪಾಗ ಮಸ್ತ್ ನಿಕ್ಲೆಗೆ ಒಂದು ಆದಿಪ್ಪುನು ಅಪ್ಪಾಗ ನಿಕ್ಲೆಗೆ ಕುಲ್ಲುದು ಒಂದು ಈ ಡಿಸೈನ್ ಪುರ ಮಸ್ತ್ ಒಂಚೂರು ನಾಲೆಜ್ ಗೊತ್ತಾ ನಾನು ಯೂಟ್ಯೂಬ್ ಪಾರ್ನ ಎತ್ತು ಸೋಕ್ಲ ಕಲ್ಪೋಲಿ ನಿಕ್ಲೆಗೆ ಇಂದೇತ ಈ ವರ್ಕ್ದ ಪುರ ಇಂದು ಪುರ ವರ್ಕ್ಗೆ ಕಾಸ್ಟ್ಲಿ ಉಂಡು 2,000 ಅಂಚಪುರ ದಿಪ್ಪರು 2,000 ಅಂಚಪುರ ದಿಪ್ಪರು ನಿಕ್ಲೆದ ಸ್ಟಾರ್ಟಿಂಗ್ ಕಲ್ಪನ ಕೊಂಚ 500 ಪುರ ಕೊರಿಯರ್ನಲ್ಲ ನಿಕ್ಲೆಗ್ ಇಂದೇಟ ಲಾಭನೇ ಉಂಡು ಲಾಭ ವರ್ಕ್ನು ಒಂಚೂರು ಕಷ್ಟ ಒಂಚೂರು ಪಂಡ ದಯ ಪಂಡ ಒಂದು ಮನ್ಪೆರ ಸುಲಭ ಇಜ್ಜಿ ಮಿಷಿನ್ ಪುರತ್ತು ನಮ್ಮ ಕೈಟ್ಟೆ ವರ್ಕ್ ಮನ್ಪುನ ಇರ್ದಾರ ಚೂರು ಕಷ್ಟ ಆಪುನು ನಮ್ಮ ಮನ್ಪುನಾಗ ಸ್ಟಾರ್ಟಿಂಗ್ ಕಷ್ಟ ಆಪುನು ಒಕ್ಕ ನಿಕ್ಲ ಬ್ಲೌಸ್ಗು ನಿಕ್ಲೆ ಮಂತಾನ ಸಾಧಾರಣ 3-4 ಸಾರಲ್ಲ నేను ಒರಿಪೋವಲ್ ನಿಕ್ಲೆಗೆ ಆ ಬೋಂಡ ಡಿಸೈನ್ಲ ನಿಕ್ಲೆಗೆ ಈ ಬೀಡ್ಸ್ ಅವಡು ಸ್ಟೋನ್ ಅವಡು ನಿಕ್ಲೆ ಕೊರೋಲಿ ಇಂದು ಲಂಚನೆ ಕೈಕ್ ಫುಲ್ ವರ್ಕ್ ಕೊಡ್ತೆ ಮಸ್ತ್ ಶೋಕ್ ತೋಜುಂತ ಕೈಕ್ ವರ್ಕ್ ಕೊರ್ದು ಇಂದು ಮಂತದ್ದು ಮಸ್ತ್ ಶೋಕ್ ತೋಜುನು ಏನು ತೋಲಿ ಮಸ್ತ್ ಕೊಡೊಂಜಿ ಬ್ಲೌಸ್ದ ಮಂತೀನಿ ಇಂದು ಲಂಚನೆ ಇಂದು ಎನ್ನನೆ ಬ್ಲೌಸು ಇಂದು ಕೊಡ್ತೀನಿ ಪಂಡ ಇದೇ ದಕ್ಲಂದು ಎನ್ನ ಬ್ಲೌಸುಗನ ಪುರಾನು ಕಾಸು ಕೊರಡತ್ತಂದು ಯಾನೇ ಮಸ್ತ್ ಪೊಲ್ಲೊಂದು ಇಪ್ಪನಾಗ ಮಸ್ತ್ ಕಷ್ಟ ಆಪುನು ಈ ವರ್ಕ್ ಮನ್ಪೇರೆ ಪಂಡ ಬೀಡ್ಸ್ ಇದು ಅವಡು ಮಸ್ತ್ ಟೈಮ್ ತೆತ್ತೊಂಡು ಆತ ಎಂದು ಲಬೋಡು ನಮ್ಮ ಮನ್ಪೊಂಡ ಅಂಚ ಅದು ಯಾನೇ ಮಂತಿನಿ ಬೊಕ್ಕಲ ಒಂದು ಮಂತದ್ದು ಟೈಮ್ ತೆತ್ತೊಂದು ತೋಲಿ ಇಂದು ಲಂಚನೆ ಸ್ಟೋನುಡು ಒಂದು ಮಂತದ್ದು ವರ್ಕ್ ಕೊಡ್ತೆ ಇದಕ್ಕೆಲ್ಲ ಇದಕ್ಕೆ ಎದುರು ಕೊಂಚ ಬೇತನಿ ಎಂದೆಟ್ಟು ಕೊಡ್ತೆ ಡಿಸೈನ್ಡ್ ತಂದೆಟ್ಟು ತೋಲಿ ಬೇತೆ ವರ್ಕ್ ಕೊಡ್ತೆ ಇದಕ್ಕೆ ನಾ ವರ್ಕಲ್ಲ ಮಸ್ತ್ ಎಡ್ಡುಂಡು ಎಂದಲ್ಲ ವರ್ಕಲ್ಲ ಈ ವರ್ಕ್ ಕೊಡ್ತಾನಲ್ಲ ಅಂಚ ಇದೆನ್ನ ಬ್ಲೌಸ್ ದಾನಿ ಸಾರಿ ದಾನಿ ಏನೊಂದು ಮಂತದನಿ ಇಂದು ಪೂರ ವರ್ಕ್ ಟೈಲರಿಂಗೇ ಮನ್ಪೋಡು ಒಂದು ಆಲೆಜ್ಜಿ ನಿಕ್ಲೆ ಟೈಲರಿಂಗ್ ಕಲ್ತದ ಅವಡು ಟೈಲರಿಂಗ್ ಮಂತ್ರ ಮಾತ್ರ ಆಪುನೊಂದು ಆಲೆಜ್ಜಿ ನಿಕ್ಲೆಗ್ ಟೈಲರ್ ಆವಡ್ನಿಜ್ಜಿ ಇಲ್ಲಲ್ಲಿ ಇತ್ತಾನ ನಿಕ್ಲು ಟೈಲರ್ ನಕ್ಲೆ ಒಂಜಿ ಬ್ಲೌಸ್ ಸ್ಟಿಚ್ ಮಂತದ್ದು ಕಂತಿಪ್ಪಾರು ಸ್ಟಿಚ್ ಮಂತದ್ದು ಕಂತೆ ನಿಕ್ಲೆಗ್ ಈ ವರ್ಕ್ ನಿಕ್ಲೆಗ್ ಫುಲ್ ಒಂದು ಮನ್ಪೋಲಿ ಚೂರು ಒಂಜಿ ಯೂಟ್ಯೂಬ್ ದಾದ ಇಟ್ಲ ತೀಯಾರ್ಂಡ
ನಿಕ್ಲೆಗ್ ನೆತ್ತಂದು ಐಡಿಯಾ ಗೊತ್ತಾಪುಂಡು ಎಂಚ ದೀಪುನಿ ಎಂಚ ಅಂದು ಮನ್ಪುನಿ ಪಂಡದು ಎಲ್ಲರಿಗೂ ಒಂದು ಚೂರು ಚೂರು ಬೇಲೆ ಮಂತೊಂದುಲ ಒಂಚೂರು ಚೂರು ಮಂತದ್ದು ಒಂಜಿ 2-3 ದಿನ ಅಟ್ಲ ನಿಕ್ಲೆ ಫಿನಿಶ್ ಮನ್ಪೊಲಿ ಪಂಡ ತುಯ್ಯರ್ ಪಂಡ ನಿಕ್ಲೆಗಪ್ಪ 3-4 ಸರ ಗ್ಯಾರಂಟಿ 2-3 ಸರ ತಂದೇನು ವರ್ಕ್ ನಿಕ್ಲೆ ಎಂಚ ಒಂಚೂರು ಐಡಿಯಾ ಮಾತ್ರ ಗೊತ್ತಿತ್ತು ನಾನು ಎಂಚಲ ನಿಕ್ಲೆಗ್ ಇಂದು ಕೊರೊಲಿ ಈ ಇಂದು ಪೂರ ಮನ್ಪೆರೆ ತೊಲಿ ಮಸ್ತ್ ಸುಲಭ ಉಂಡು ದಾಲ ಪೂರ ದಾಲ ಕಷ್ಟ ಆಗ್ತದೆ ಈ ಇಂದು ಪೂರ ಮನ್ಪೆರೆ ಬೀಡ್ಸ್ ಕೊಡ್ತು ಮನ್ಪೆರೆ ಮಸ್ತ್ ಸುಲಭ ಉಂಡು ಚೂರು ಚೂರು ನಿಕ್ಲು ಮಂತಾರ್ನಾಂಡು ಕಲ್ತಾರ್ನಾಂಡು ನಿಕ್ಲ ಬ್ಲೌಸ್ ಲೇಗ ಬರ ಮಸ್ತ್ ಕಾಸು ಒರಿಪವಲ್ಲಿ ಇನ್ನು ಮಂತನ ಬ್ಲೌಸ್ಲ ಸೋಕಾಪುನ ಮನೆ ಇಲ್ಲಲ್ಕುಲು ಒಂದು ಟೈಮ್ಲ ಪೋಪುಂಡು ನಂಗೆ ಐತ ಬಗ್ಗೆ ಒಂದು ಮಂತನ ಚೂರು ಚೂರು ಯೂಟ್ಯೂಬ್ ನಿಕ್ಲು తీయర్ನ ನಿಕ್ಲೆಗ್ ಐಡಿಯಾ ಗೊತ್ತಾಪುನು ಆನ್ಲೈನ್ ದೆಪ್ಪೊಲಿ ಬೀಡ್ಸ್ ಬೊಕ ಈ ಸ್ಟೋನ್ ಆವಡು ಓವಾಡು ಪೂರಲ ತಿಕ್ಕುಂಡು ಇಂದು ಮಂತನ ಎಡ್ಡೆಡ್ಡೆ ನಿತ್ತನೆ ತಿಕ್ಕುಂಡು ಇಂದು ಮಂತನ ನಿಕ್ಲೆಗ್ ಯೂಸ್ ಮನ್ಪೊಲಿ ಅಂಚ ಇಂದು ಒಂಜಿ ಬ್ಲೌಸ್ ಅಂದು ಮನ್ಪು ಕಾಂದು ಪುನು ಅಂಡ ಕಸ್ಟಮರ್ ನಕ್ಲೆ ಬತ್ತದ ಬೇಗ ಅರ್ಜೆಂಟ್ ಮಂತ ನಾವು ಕೊನೊಪ್ಪೇರು ಅಂಚ ಇನ್ನ ವೀಡಿಯೋ ಪೂರ ಮನ್ಪೆರೆ ಆಪುಜಿ ಒಂಜಿ ಮೂಲು ಇತ್ತನೇ ದಾರ ಒಂದು ಎಂಕ್ಲೆ ಬ್ಲೌಸ್ ಇತ್ತನೇ ದಾರಕ್ಕೆ ಏರ್ತೆ ವೀಡಿಯೋ ಮನ್ತೆ ಅಂಚ ವೀಡಿಯೋ ಮನ್ಪೆರೆ ಆಪುಜಿ ಒಂಜಿ ಬ್ಲೌಸ್ ಅರ್ಜೆಂಟ್ ಬತ್ತ ಸ್ಟಿಚ್ ಮಂತ್ಲೆಕಡೆ ಬತ್ತ ಕೊನೊಂಡ ಗೊತ್ತಾಪುಜಿ ಅಂಚ ನಿಕ್ಲೆಗ್ ಐಡಿಯಾ ತಿಕ್ಕುನು ಬ್ಲೌಸ್ದ ಎಂಚಂದು ಮಂತನೆ ಎಂಚ ಆಪುಂಡು ಪಂಡು ಇತ್ತೆ ಟೈಲರ್ ನಕ್ಲೆ ಸ್ಟಿಚ್ ಮಂತ ಕಂತಾರ್ನ ಸ್ಟಿಚ್ ಮಂತ್ರೆ ಬೊಕ್ಕ ನಿಕ್ಲೆಗೆ ಹ್ಯಾಂಡ್ ವರ್ಕ್ ಇಂಚ ಪೂರ ಐಡಿಯಾ ತಿಕ್ಕರೆ ಹ್ಯಾಂಡ್ ವರ್ಕ್ ಪೂರ ಮನ್ಪೊಲಿ ಚೂರು ಐಡಿಯಾ ಗೊತ್ತಾಂಡ ಯಾವು ಅಂಚ ನಮನೆ ಮಂತನಂಚೂರು ಸುಲಭ ಆಪುನುಂದಾತೆ ಒಕ್ಕೊರ್ನ ಒಂಚೂರು ಕಾಸು ಒರಿ ಉಂಡು ನಮ್ಮ ಪಿದೈ ಕೊರ್ಪುನ ಕಾಸು ಇದಕ್ಕೆ ಒರಿ ಉಂಡುಂದಾತೆ ಅಂಚ ಇದೊಂಜಿ ಬ್ಲೌಸ್ ತೂಲಿ ಇಂದು ಪಂಡ ಹ್ಯಾಂಡ್ ವರ್ಕ್ ಸಿಂಪಲ್ ಆದ ಹ್ಯಾಂಡ್ ವರ್ಕ್ ಉಂದು ಸಿಂಪಲ್ ಅದು ಹೈಕ್ ಕೈಕಲಂಚನೆ ದಾಲ ದೀರ್ತಿಜಿ ಇಂದೊಂಜಿ ಬಾರ್ಡ್ರ್ ಇತ್ತು ನಾನು ಐತೇನೆ ಸಾರಿದ ಬೊಕ ತಿರ್ತು ಗೊಂಚೂರು ಮಂತದ ಹ್ಯಾಂಡ್ ವರ್ಕ್ ಕೊಡ್ತೀನಿ ಆತೆ ಬೊಕೊಂಜಿಂದೆಕ್ ಮಣಿ ದೀತೆ ಚೂರು ಗ್ರ್ಯಾಂಡ್ ತೋಜಾಡು ಬಂದದು ಮತ್ತು ಒಂದು ಹ್ಯಾಂಡ್ ವರ್ಕ್ಗೆ ಒಂದು ಸಿಂಪಲ್ ಹ್ಯಾಂಡ್ ವರ್ಕ್ಗಳಂಚಿದೆ ಒಂಚೂರು ರೇಟ್ ಕಾಸ್ಟ್ಲಿ ಹ್ಯಾಂಡ್ ವರ್ಕ್ ಎಂಬ್ರಾಯ್ಡರ್ ಒಂಚೂರು ಕಮ್ಮಿ ಆಪುನು ಬೇರಪ್ಪ ಹ್ಯಾಂಡ್ ವರ್ಕ್ಗೆ ಜಾಸ್ತಿ ಆಪುನು ಬೇರಪ್ಪ ದಾಲೆಜ್ಜೆಂದು ಏತು ಸಿಂಪಲ್ ಉಂಡು ಬಂಡ ಪುನಃ ಗೊತ್ತಾವು ಸಿಂಪಲ್ ಉಂಡು ಅದಕ್ಕೆ 1000 ಚಿಲ್ಲರೆ ಆಪುಂಡು ಈ ಹ್ಯಾಂಡ್ ವರ್ಕ್ಗೆ ಸಿಂಪಲ್ ಆದಿತ್ತನಿಗೆ ಮಸ್ತ್ ಸೋಪ್ ಉಂಡು ಬ್ಲೌಸು ಒಂಥರ ಗೋಪುರದಲಕ ಡಿಸೈನ್ ಅನ್ನು ಕೊಡ್ತೀನಿ ಇದಕ್ಕೆ ಫುಲ್ಲೊಂದು ಈ ಮನಿ ಮಸ್ತ್ ಲುಕ್ ತೋಜುಂಡು ಕೆಲವರಿಗೆ ಬ್ಲೌಸ್ ಕೊಲ್ಲರ್ ಎತ್ತಲ್ಲ ಇಂಚ ಪೂರ ಐಡಿಯಾ ಎತ್ತನ ಕೊರೊಲಿ ಟೈಲರ್ ನಕ್ಲ ನಿಕ್ಲಿನ ಟೈಲರ್ ನಕ್ಲ ಇಂಚ ಕೊಲ್ಲರೆ ಇದು ಮಸ್ತ್ ಶೋಕ್ ತೋಜುಂಡು ಮಸ್ತ್ ಗ್ರ್ಯಾಂಡ್ ತೋಜುಂಡು ನಾನು ಎದುರಿಗೆ ಡೈಮಂಡ್ ನೆಕ್ ಕೊಡ್ತೇವೆ ಇದು ಡೈಮಂಡ್ ನೆಕ್ ಎದುರುಗು ಮಸ್ತ್ ಲುಕ್ ತೋಜುಂಡು ಇಂಚ ಕೊರ್ನಾಗ ಇಂದಿನ ಕೈಕೆ ದಾಲ ವರ್ಕ್ ಕೊಡ್ತುಜಿ ದಯಪಂಡ ಫುಲ್ಲು ಜರಿ ಬತ್ತ ನಿರ್ಧಾರ ಇದಕ್ಕೆ ಕೈಕೆ ವರ್ಕ್ ಕೊಡ್ತುಜಿದ್ದೀನಿ ಫುಲ್ಲು ಜರಿ ಬೈತೀನಿ ಆನಂದು ಒಂಜಿ ಜರಿ ಮುಲ್ಪ ಅರ್ಧ ಮುಟ್ಟ ಬತ್ತನಕ್ಕೆ ಆನಂದು ಬೇತೆ ಫಿಕ್ಸ್ ಮಾಡ್ತದೇನೆ ಮೆತ್ತ ಬತ್ತನ ಜರಿನ ಮಸ್ತ್ ಶೋಕ್ ತೋಜುಂಡು ತೂವರಿ ಕೈ ತಲೆ ಹೊತ್ತು ಮಿತ್ತ ಬೋಟ್ ನೆಕ್ ಕೊಡ್ದು ಈ ಡಿಸೈನ್ ಕೊಡ್ತೀನಿ ನಾನು